ವೆಲ್ಕಮ್ ಬ್ಯಾಕ್ ಟು ದಿ ಚಿ ವ್ಲಾಗ್ ಎಂಚಲ ಪೂರಕಲ ಇನಿ ಮತ್ತೆ ಸಮಯದ ಒಂಜಿ ವ್ಲಾಗ್ ಮಂತಂದುಲ್ಲ ವ್ಲಾಗ್ ಯಾಪ ನೆನಪನಿ ಗೊತ್ತುಂಡೆ ರಾತ್ರಿ 9 ನೆನಪನಿ ಒಂಜಿ ವ್ಲಾಗ್ ಮಂಪುಕಪ್ಪ ಚಾಕ್ ತಿಂಡೆ ಮನ್ಪುಗ ಪ್ಲಾನ್ ಮಂತಿರು ಅಂಡ ಯಾನ್ ಪಂಡೆ ಆ ತಿಂಡಿ ಯಾನ್ ಮನ್ಪೆ ಬಂದು ದಾದ ಬಂಡ ಇಡಲೆ ಪನ್ಪೆ ಓಕೆ ಇಂಕ್ಲ ಎಲ್ಲ ಮನ್ಪುನ ತಿಂಡಿ ಪಂಡ ಎನ್ನ ಫೇವ್ರೇಟ್ ಪಂದ್ ಪನ್ಪುಜಿ ಆಂಡಲಾಕಿ ಮನ್ಪಿರಾರು ಯಾನು ಮುಳುಪುನಗಾರ ಚಾಕ್ ತಿಂಡಿ ಅವೇ ಮನ್ಪುನಿ ಅವರ ಇಂಕ ಮಕ್ಕರ್ ಮಂತದ್ದು ಇಂಕ ತಿನ್ಪೊಂದುಲ್ಲೇರು ದಟ್ ಈಸ್ ಬ್ಯೂಟಿಫುಲ್ ಪುಲಾವ್ ಎನ್ನ ಹೇಟೆಸ್ಟ್ ಬ್ರೇಕ್ಫಾಸ್ಟ್ ಯಾನೇ ಒಂದೊಂದಿಲ್ಲ ತೂಲೆ ಎನ್ನ ಕೈಡ್ದು ಬ್ರೇಕ್ಫಾಸ್ಟ್ ಎಂಚಾಪಡ್ ಬಂದು ಇತ್ತ ರಾತ್ರದ ಹೊತ್ತುಗ ಅರ್ಧ ಐತ ಪ್ರಿಪರೇಷನ್ ಮಂದಿಲ್ಲ ಅವಾಗ ಎಲ್ಲ ಕಾಂಡೆ ಅಜೆಂಟ್ ಲಕ್ಕದು ಮಂದಿಲ್ಲ ನಿಕ್ಲಿ ಯಾನ್ ಮಂದಿನ ಪುಲಾವ್ ತಿನ್ನೋಡು ಬಂದುಗೋಸ್ಕರ ಯಾನ್ ಮಂದಿಲ್ಲ ಬಲಿ ತಿನ್ಕ ಇಂಕ್ಲೆ ಮೋಸ್ಟ್ ಎವೈಟೆಡ್ ಒಂಜಿ ಮೂವಿ ಇತ್ತಂಡು ಕುಡ್ಲೋಡ ಮಾತೆಲ್ಲ ತೂಂದುಲ್ಲೇರು ಇಂಕ್ಲೆಲ್ಲ ಒಂಜಿ ಐತಾರ ಬುಕ್ ಬಂತದ ಸೂ ಫ್ರಮ್ ಸೋ ಭಾರಿ ತೆಲ್ತೊಂದುಲ್ಲೇರು ಇಂಕ ಐತಾರ ಒಂಜಿ ಮಧ್ಯಾಹ್ನದ ಒಂಜಿ 2 ಗಂಟೆದ ಟಿಕೆಟ್ ಬುಕ್ ಬಂತದ ಇಂಚ ಇಂಗ್ಲ ತಲಿಪೆರಲ್ಲ ಐತಂಜಿ ರಿವ್ಯೂ ಕೊರ್ಕೊಣಿಕ್ಲಿ ಕಟ್ಟಿಂಗ್ ಮಾತಾಂಡು ನೆಕ್ಸ್ಟ್ ಕಟ್ಟಿಂಗ್ ಆಯ್ಬೇಕ ನನ್ನ ಕಡೆಯರು ಉಂಟು ಕಡಬಿ ಕಲ್ಲಿಜ್ಜಿ ಮಿಕ್ಸಿ ಉಂಟು ಬಲೆ ಕೊತ್ತಂಬರಿ ಸೊಪ್ಪುಲ ಬೇಸೊಪ್ಪುಲ ಪಾಡಿಯ ಬೆಳ್ಳುಳ್ಳಿ ಪಾಡಿಯ ಶುಂಠಿ ಬೊಕ್ಕ ರಡ್ಡಿಕಾಯಿ ಮಿಂಚಿ ಓಕೆ ಬೊಕ್ಕ ಒಂತೆ ಕೋಕೋನಟ್ಟಿಗೆ ಐಸ್ ಹಿಂಗೆ ಮುಂಪೆರೆ ಗೊತ್ತಜ್ಜಿ ಒಂಟೆಂತೆ ಫಿರೋ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಬರ್ಪುಂಡು ಡೋಂಟ್ ವರಿ ಮಾತಾಡ್ರಿ ತಾರಾ ಇಜ್ಜಿನ ನಮ್ಮ ಕಜಿಪಿಜ್ಜಿ ನಮ್ಮ ತಾರಾ ಇಜ್ಜಿ ಉಪ್ಪಿಗಿಂತ ರುಚಿ ಬೇರೆ ಇಲ್ಲ ಅಂಚನೆ ಪುಳಿಗಿಂತ ಪುಳಿ ಯಾವುದಿಲ್ಲ ಉಪ್ಪು ಪುಳಿ ಬೋಡೆ ಮುಚ್ಚಿಗ ನೀರು ಪಾಟ್ರಜ್ಜ ಓ ನೀರು ಪಾಟ್ರೊಂಡಿಗೆ ಬಿತ್ತನೆ ಮಾಡೋಡಿಗೆ ಗ್ಯಾಸ್ ಕಮಾನ್ ನೀರು ಪಾಡ್ದು ಬೆಚ್ಚ ನೀರು ಪಾಡ್ಚಿ ಚವಲ್ ನೀರು ಪಾಡ್ಲೆ ಇನಫ್ ಕಮಾನ್ ಓಕೆ ನೀರು ಲಿಟಲ್ ಮಸಾಲ ರೆಡಿ ಆಂಡ್ ಚೂಳೆ ಎಂಚ ಮಸಾಲ ರೆಡಿ ಆಂಡ್ ನನ್ನ ಸೀದಂದು ಫ್ರಿಜ್ಜಿಗೆ ಹೋಗ್ಬಿಡು ದಾಯ್ತ ಎಲ್ಲದ ಬೇರೆ ಲೆಟ್ ಇಟ್ ಬಿ ಇನ್ಸೈಡ್ ದ ಫ್ರಿಡ್ಜ್ ಹೌಸ್ಫುಲ್ ಆಯ್ತು ಎಲ್ಲ ಇಂಜಿ ಸೂ ಫ್ರಮ್ ಸೋ ಇಂಚಿನ ಹೌಸ್ಫುಲ್ ಆಗ್ಬಿಡು ಓಕೆ ನಾನು ದಾಲ್ ಎತ್ತನಲ್ಲ ಎಲ್ಲದ ವಿಚಾರ ಎಲ್ಲದ ಈಗ ಕಾಂಡೆ ಪುಲ್ಯ ಕಾಂಡೆ ಸಿಯು ಕಾಂಡದ ಒಟ್ಟು ಗಂಟೆದ ಹಾಜರ ಆ್ಯಂಡ್ ಸೊ ಈಗ ತಟಪಟ ಬೇಗ ಮನ್ಪುಗ ಗ್ಯಾಸ್ ದೀತೆ ಬೆಚ್ಚಾಗ ಮುಲ್ತಾನು ಎಣ್ಣೆ 100 ಬಂದು ನೆಕ್ಸ್ಟ್ ಗೀ ದೊಡ್ಡ ಹೊಡ್ದ ಪಟ್ಟು ಒಂದು ಹೊಡ್ದು ಅಲ್ಲಿ ಲವಂಗ ಹೊಡ್ದ ದೊಡ್ಡೊಂದು ಹೊಡ್ದ ಅವು ಒಕ್ಕ ಟಪ್ಪ ಕೂಡ ಜೀರಿಗೆ ಚೂರು ಆನಿಯನ್ ಪೂಜೆ ಮಾಡಲೆ ಮಾತ್ರ ಪುಲ್ಯಗಳನ್ನ ಬೊಟ್ಟುದು ಪುಲಾವ್ ಮಂಪನ ಬೇರೆ ಮಂಪನ ಪೋಜಿ ಬಾರಿ ಬಂಗ ಅವಳ ನಿಕ್ಕನ ನಿದ್ದಡ ಮೂಡಿತ್ತಂದ ಪೋಯ್ನೆ ఒక ಪುಲಾವ್ ಪೋದು ಹಲ್ವಾ ಹಲ್ವಾ ಎಂಚ ಉಪ್ಪು ಅಂಟು ಉಪ್ಪಿಯ ಅಂಟೇನೆ ಮಸಾಲ ಒಂದು ಚಟ್ನಿ ಮಸಾಲ ಫ್ರೆಶ್ ಹೈಜೀನ್ ಕೊಡ್ತೀನಿ ಹೋಗಿ ತಿರ್ಗಾರೆ ಗಾಯ್ಸ್ ಇಂದು ಇಂಕೊಂದು ಚಾಲೆಂಜ್ ಆತಂದು ಈ ಪುಲಾವ್ ಎಡ್ಡೆ ಆಯ್ಜಿಂದ ಇನ್ನೊಂದು ದಕ್ಕುಳಿತು ಮಸಾಲ ಇತ್ತೆ ಆ
ಪಜಿಮುರಿ ಮಾಡ್ಬೋದು ಪಜಿಮುರಿ ಫಾರ್ವರ್ಡ್ ಆಯ್ತು ನಡುಟು ರುಚಿಗೆ ತಕ್ಕಷ್ಟು ಉಪ್ಪು ಮಾಡಲಿ ಉಪ್ಪು ಮಾಡೋ ತಿರ್ಗಾ ಅಡಿಗೆ ಇನ್ನು ಫುಲ್ ಸ್ಪ್ರೆಡ್ ಆಗಿ ಉಪ್ಪೆಲ್ಲ ಪೊಡಿಲ ಪಾಡೋಡಿಗೆ ಬಟಾಟೆ ಒಂದು ಎಡ್ಡೆ ಮಿಡ್ಲು ತಿಕ್ಕನಾಗ ಎಡ್ಡೆ ತಿಂದ ಎಡ್ಡೆ ಕರಪು ಮತ್ತೆ ಪುಲಾವ್ ಮಸಾಲೆ ಎತ್ತನೆಲ್ಲ ಪಾಡಲಿ ಇಂಕ 4-5 ಜನ ಇಲ್ಲ ಒಂದೇ ಲೊಟ್ಟೆ ಯಾರುಂಟು ಜೀರಾ ಕಸಾಲ ರೈಸ್ ಬಂದು ಉರ್ದುದಾದ ನಮಗೆ ಗೊತ್ತುಜಿ ಬೊಲ್ದರಿಯಾ ಬಲ್ಲಂತರಿಯಾ ಗೊತ್ತುಜಿ ತುಯಿನಗಳು ಕಮೆಂಟ್ ಮಾಡ್ಲಿ ಇದು ಬೊಲ್ದರಿಯಾ ಬಂದು ನೇಟ್ ಇಂಕ್ಲ ಲೊಟ್ಟೆಂದು ನೈಟ್ 2 ಲೊಟ್ಟೆ ಇಂಕ್ಲು ಪಾಡುವ ತಾನದೆ 7:45 ಸಾರಿ 6:45 7 ಕಾಲು ಇಂಕ ಆಫೀಸ್ ಪಿದಾದ ಬೋದ ಆವಡು ನೀರು ಹಾಕ್ತಿದ್ವಿ ಕೂಲೆಕ್ಕೆ ಅವೆ ಸ್ಟಾಪ್ ರೆಡ್ ಅದೇನಾ ಹಾಫ್ ಬೊಕ್ಕ ಹಿಂಗ ಕಾಲ್ಚಿ 15 minutes ಇದು ನಮ್ಮ ಪುಲಾವ್ ರೆಡಿ ಆಗ್ಬಿಟ್ಟು ಓಕೆ ಗಾಯ್ಸ್ ಫೈನಲಿ ಎಂಕಲ್ನ ಪುಲಾವ್ ರೆಡಿ ಆಂಡ್ ವಾವ್ ವಂಡರ್ಫುಲ್ ಸಕ್ಸಸ್ ಪುಲಾವ್ ದೆತ್ತೊಂದುಲ್ಲೆ ಓ ಮೈ ಗಾಡ್ ಲಾಸ್ಟಿಗೆ ಕೊರಿಯನ್ ಲೀವ್ಸ್ ಪಾಡು ದಾಯ್ತನಲ್ಲ ತಿನ್ಪೆ ఒక ఆఫీస్ పోండి 7 కాలు ఇత్తలేండి లేట్ అండి ఇంక లెట్స్ గో సివ్ ಪುಲಾವ್ ಟೇಸ್ಟ್ ಮಾಡ್ಬಿಡೋ ಟೈಮ್ ಬೈದಂದು ಸೊ ಟೇಸ್ಟ್ ಮಾಡ್ಬಿಡುಗ ಅತ್ತಡಿಗೆ ನಮ್ಮ ಫೇವ್ರೇಟ್ ಚಾಲು ಉಂಡು ಸೊ ವಿಲ್ ಸಿ ಹೌ ಇಟ್ ಫೀಲ್ಸ್ ಮಸಾಲ ಒಂದು ತೆನ್ನೆಲ್ಲ ಲೆಕ್ಕಡು ಕಮ್ಮಿ ಹತ್ಲಾಗ ತೋಜುಂಡು ಬೊಕ್ಕ ಮಾತ ಓಕೆ ಸೊ ಐ ಥಿಂಕ್ ಇಟ್ಸ್ ಫೈನ್ ಫಾರ್ ಮೀ ಇಟ್ಸ್ ಓಕೆ ಫಸ್ಟ್ ಟೈಮ್ ಆತ ಮಂದಿನಿ ಪಕ್ಕಡೆ ನಾನು ಪ್ರಾಂಪ್ಟು ರೆಸ್ಪಾನ್ಸ್ ಕೊಡ್ಕೊಂಡು ಪಕ್ಕಡೆ ಶೋಕಾತ್ ಬಂದ್ಪುಜಿ ಒಂಚೂರು ಮಸಾಲ ಹಿಂಗೆ ಕಮ್ಮಿ ಆಗ್ತಾ ಉಂಟು ಬ್ಯಾಕ್ ಟು ಆಫೀಸ್ ಹೋಯ್ ಸೊ ನನ್ನ ಕೊಲೀಗ್ ಮಿಸ್ ಆಗಿರು ಅಂಚೆ ನನ್ನ ಟ್ಯಾಕ್ಸಿ ಬದಲು ಬೋರ್ಡ್ ಹಾಕೊಂಡು ಟ್ಯಾಕ್ಸಿ ರ್ಯಾಂಕ್ಲ ಇಮ್ರಾನ್ ಬಾಯ್ ಇಲ್ಲೇ ಅರ್ಡಂತ ಪಾತ್ಯಾರ್ಗ ಬಾಯ್ ಇಂಕ್ಲ ಟ್ಯಾಕ್ಸಿ ಇಮ್ರಾನ್ ಬಾಯ್ ಫ್ರಮ್ all the way from Pakistan. Good morning. ठीक है. आप कैसे? सोनापुर नहीं चाहिए. ओके. काफी स्टफ लेके जा रहे हैं साथ. खाने के लिए पूरा दिया है. अच्छा. हाँ. जबरदस्त है. कितना बजे काम स्टार्ट करता है? मैं रात को 3 बजे. सुबह 3 बजे. सुबह 3 बजे. मॉर्निंग 3 बजे से दोपहर 1 बजे या 2 बजे तक. माय गॉड. तो आपको नींद नहीं आते रात में? नींद आती है, फिर क्या करें, जॉब पे आना होता है. फिर शाम को जल्दी सो जाता हूँ. 6 o'clock 7 o'clock. दुबई आसान है मुश्किल है? दुबई बहुत आसान है. दुबई बहुत आसान है, काम करने के लिए नहीं है. काम करने के लिए थोड़ा मुश्किल है. दुबई आसान है. सही है. अब देखें ना, मैं सब लोग 5 बजे ड्यूटी से ऑफ करते हैं, मैं 1 बजे कर जाता हूँ ड्यूटी ऑफ. इजी रहता हूँ घर जाके. दुबई बेले मन पनी बारी ಕುಸಿತ ವಿಷಯ ಅದು ಆತೆ ಬಂಗ ಉಂಟು ಅವಳ ಟ್ಯಾಕ್ಸಿ ದಕ್ಲಿಗೆ ಬಾರಿ ಬಂಗ ಕುಲ್ಲುದು ಡ್ರೈವಿಂಗ್ ಮಂಪನೆ ದಾಂಡಲ ಕಾನ್ಸಂಟ್ರೇಷನ್ ಓನ್ಲಿ ಆನ್ ರೋಡ್ ಬೇದಾಲೇಜ್ ಡ್ರಾಪ್ ಪಿಕಪ್ ಡ್ರಾಪ್ ಅವೇ ಸೊ ಇಟ್ಸ್ ನಾಟ್ ಈಸಿ ಜಾಬ್. ಮಧ್ಯಾಹ್ನದ 12 1 ಬರಲ್ಲ ಆಫೀಸಲ್ಲ
ಚೇಟ Caesar, what is this? Chicken. Hello, boss. Hi. Handsome boy. Shout out, shout out. Shout out for big shit. See? Full chicken. Car, chicken the car. Jordan chicken. Full chicken. Full chicken. എന്താ क्या लाया चिकन आज क्या है स्पेशल तुम्हारा कुत्तू परोठा. हाँ? कुत्तू परोठा. मेरा खाना तुम क्यों ऑर्डर किया वो मेरा है, तुम्हारा नहीं. मेरा खाना घर का खाना देखो चिकन सुक्का देखो चिकन सुक्का Gravy. ओ बसल लगा जी पंडू एक और करिए ಚಿಕನ್ ಸುಕ್ಕ ಬಸಳೆ ಗಜಿ ಮಾತಾಡು ಸಬಿತ್ ಮೇಲೆ ಕುತ್ತು ಪರೋಟ ಆರ್ಡರ್ ಬಂದಿ ಮಗ್ಗಿ मेरा खाना तुम क्यों ऑर्डर किया कुत्ता परोठा मेरा फेवरेट है तुम क्यों ऑर्डर किया वो मैं चाहिए ना फेवरेट कुत्ता परोठा छोड़ेगा नहीं ओके फर्स्ट वन बुका विथ चिकन सुक्का एंड बसल लगा जी बसल हीरो अनिल कुमार पल्लिकंडिल वो राजा बसरेला कार्यान चिकन सुक्कल कार्यान माता कार्यान तेगेरना कुत्ते हाय बल्ले दीक्षित फ्रॉम कुंपला हां पाड दीक्षित फ्रॉम कुंपला कुंपला हाय बल्ले किने बोलते यस संडे मॉर्निंग गुड मॉर्निंग क्रिकेट ಗೊಬ್ಬರ ಬೈದ ಬೆಚ್ಚ ನರಟ್ಲ ನೀ ಕ್ರಿಕೆಟ್ ಗೊಬ್ಬರ ಒಂಜಿ ಇತ್ತರೆಲ್ಲ ಬೇತೆ ಸೊ ಆತೆಲ್ಲ ಬೈದೆ ಗೊಬ್ಬರ ರೆಡಿ ಆಗೋದು ಒಂದು ಟೀಮ್ ಮಹಾರಾಷ್ಟ್ರದ ಪುಣೆದ ಹೆಂಗೆ ಸ್ವಚ್ಛ ಮಾಡಿದ್ರೆ ಬ್ಯಾಟಿಂಗ್ ಬ್ಯಾಟ್ ಚೂಸ್ ಮಾಡ್ತಾರೆ ವೈಚಿಂಗ್ ಮಳ್ಳ ಜವಣ್ಣೀರು ಬೆಳಗಾವಿದ ಯುವಕ ಬರೋದಲ್ಲೇ तुका इंत दिना इंचा पण तुका बॅटिंग फस्ट ಎಂಕ್ಲೆ ಬ್ಯಾಟಿಂಗ್ ವಿನ್ ಹಾಕೋಣ ಸೋಪಣ ಬೊಕ್ಕ ಅಪ್ಡೇಟ್ ಕೊಪ್ಪೆ ಸಿ ಯು ಓಕೆ ಮಧ್ಯಾಹ್ನದ 1:30 ಗಂಟೆ ಐತಾರ ಈ ಬಿಸಿಲು ಉಡು ಬಿಸಿಲಿನಲ್ಲಿ ನಾವು ಹೊರಟಿದ್ದೇವೆ ಮೂವಿ ನೋಡಲು ಸೂ ಫ್ರಮ್ ಸೋ ಕುಟುಂಬ ಸಂಸಾರ ಮಾತ್ರ ಕೋಂದಿಲ್ಲ ಅಂಚ ಕುಡ್ಲಡ್ ಮೈತ್ ಹೈಪ್ ಆತು ಅಂಚ ಮೂಲ ಹೈಪ್ ಇಂಚ ಉಂಡು ಅಂತ ತೂಕ ಎಷ್ಟು ಜನ ಬೈದ್ರ ತೂಕ ಓಯ್ ಅಲ್ಲೇ ದಾದಾ ಮೂವಿ ಬಾಯ್ Someshwara from Lochana. ನಿತಿನ್ ಬಾಯಿನ ಊರು ಸೋಮೇಶ್ವರ ಜಾರ್ನಂತೆ ಸೋಮೇಶ್ವರ ಶೂಟ್ ಆತು ನಾನು ಅದು ಸೋಮೇಶ್ವರ ಆತನಿ ಎತ್ತಿಗೆದವು ಕಕ್ಕೆ ಪದವಡು ಆತನಿಗೆ ಚಾ ತೂಕ ಅವ್ರು ಲಾಲಿ ಸೀನೆ ಇಜ್ಜ ಈಚೆಗೆನಾ ಬಕೋತಜಿ ಲೆಟ್ಸಿ ದಾದ ಮಾತೊಂಡು ತೂದು ಬಕ್ಕ ನಿಕ್ಲಿಗೆ ಕೆಲವು ಆಯ್ತಾ ಅಭಿಪ್ರಾಯ ಬಂತ ಎಲ್ಲೇ ಮಾತಾಡಿ ದನಿಕ್ಲು ಬಸದ್ ಬೈದೆ ಬದಲಿಗೆ ಟೆಂಪರೇಚರ್ 45 ಉಂಡು ಫೀಲ್ಸ್ ಲೈಕ್ 50ಗೆ ನಾರ್ಮಲ್ ಎಂಕ್ಲಿ ನಾರ್ಮಲ್ It's very normal. ಸೇರ್ಲೆ ಎಂಕ್ಲಿ 40 ಡಿಗ್ರಿ ಕ್ರಿಕೆಟ್ಗೆ ಬದ್ ಬೈದೆ ಗೊತ್ತನೆ ವರ್ಮ అంటే అనగా 40 ಡಿಗ್ರಿ ಇತ್ತು ಸೊ ಬಿಂದಾಸ್ ಎಂಕ್ಲಿ ಇತ್ತಿಲ್ಲ ಕ್ರಿಕೆಟ್ ಗೊಬ್ಬ ಬೊಕ್ಕ ಹಾಸ್ಪಿಟಲ್ ಉಪ್ಪ ಅದು ಕರೆಕ್ಟ್ ಗೊಬ್ಬನ ಪ್ರಶ್ನೆ ಇತ್ತು ಮೀಪನ ಮಾತ್ರ ಗೊಬ್ಬನ ಓಕೆ ಗೊಬ್ಬಲ್ಲಿ ಗೋವಲ್ಲಿ ಮೂರು ವಿಯರ್ನೇ ಬಂಗಾಪಿ ಬೆಚ್ಚನೆ ನಂದು ಚೌಲಿದ ಡೈರೆಕ್ಷನ್ ತಿರ್ಗಾಣಲ್ಲ ಬತ್ಮಿ ಬೆಚ್ಚನೆ ದಟ್ ಇಸ್ ದ ಪ್ರಾಬ್ಲಮ್ ಚಿಲ್ಲರ್ ಬಿಸಿಲಾದರೇನು ಮಳೆಯಾದರೇನು ನಮಗೆ ಮೂವಿ ಬೇಕೇನು ಇಲ್ಲಿ ಮಾಲ್ದಲ್ಲಿ ಇಂಚೊಂಡು
ಖಾಲಿ ಖಾಲಿ ಮಾತು ಶಿಫ್ಟ್ ಆಯ್ತು. ಸೊ 2 ಗಂಟೆ ಮೂವಿ ಸ್ಟಾರ್ಟ್ ಹೋಯ್ತು ಕಾ. ಹೌಸ್ ದ ಮೂವಿ ಗೋಸ್. ಎಷ್ಟು ಜನ ಮತ್ತೆ ಬರ್ತಿರ್ಬೇಕು ಆಡಿಯನ್ಸ್ ಎಂಚ ಮತ್ತೆ ಆಪ್ ಲಚ್ಚಿ ಗಾಯ್ಸ್. ಸುಲೋಚನ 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 ಹತ್ತಿಯೋ ಯಾನಿ ಅದೇ ಇಟ್ಟು ತೋರಿಸು. ಓ ಇಂಗ್ಲೀಷ್ ಪ್ರಿಂಟ್ ಪ್ರಿಂಟ್ ಕರಿಯದಾ ಕರ್ಲೆ ಟೆಂಟ್ ಆಮೇಲೆ ಬರ್ತೀನಿ ನೀ ಮಿಡ್ಲೆ ಒಂದು ಏನೋ ತಿಂದು ಬರೋದು ಬರ್ತೀನಿ. ಓಕೆ ಎಂಗ್ಲ ಮಾಲ್ಗೆ ರೀಚ್ ಆಯ. ವೇಟಿಂಗ್ ಫಾರ್ ದ ಎಂಟ್ರಿಂಗ್. 2 ಗಂಟೆ ಉಲೇ ಹೋಗೋ ಟಿಕೆಟ್ ಬರ್ತದೆ. ಸೊ ದಿಸ್ ಈಸ್ ಅ ಡ್ರಾಗನ್ ಮಾರ್ಟ್ ಮಾಲ್ ಗೈಸ್. ನೋವಾ ಟಿಕೆಟ್ಸ್ ನೋವಾ ಸಿನಿಮಾಸ್ ಬಂದು. ಓಕೆ ಓಕೆ ಒಂಚೂರು ಟೆಸ್ಟ್ ಮಾಡ್ಬಿಡ ಬಾಯಿನ ಮಂಡ್ಯದಲ್ಲಿ ಥಿಯೇಟ್ರ್ ಬರ್ತದದು ಪಂಪುಂದದುಲೆ ಅದು ನೇನು ತೂದಿಗೆ ಕಿಚನ್ ಸೆಟಪ್ಗೆ ಕಿಚನ್ ಸೆಟಪ್ ನೋಡ್ಬಿಡಿ ನೇನು ಅದು ಇಂಕ್ಲ ಗೊತ್ತಿಜ್ಜಿ ದಾದ ಆ್ಯಕ್ಚುಲಿ ಅಂಚೆ ಡಸ್ಕ ಚಂಬರಿ ಮಾರಾಗೆ ಮ್ಯಾಂಗ್ಳೂರಿನ ಮ್ಯಾಂಗ್ಳೂರ್ ಕೆಫೆ ಅಡ್ ಬನ್ಸ್ ದಿಲ್ಲ ಅವೆ ಬನ್ಸ್ ಬೊಕ್ಕ ಚರ್ಮುರಿ ಬಟಾಟಂಬಡೆ ಅವು ಬಿಡ್ಬಿಡಿ ಬಟಾಟಂಬಡೆ ಬಿಡ್ಬಿಡಿ ಅಜ್ಜಿ ಸುಗುನಪ್ಪ ಸಕ್ಕುರುಂಡೆ ಮತ್ತು ಬಿಸ್ಕಿಟ್ ರೊಟ್ಟಿ ಡಿಂಕಿ ಲಾಡು ಬಿನಿಗೆ ಅಂದಾರ ನಿಕ್ಕು ಎಸ್ ಗೈಸ್ ಇಂಕಲ್ ಮೂವಿ ತೂದು ಬತ್ತದಾಂಡ್ ಪಿರ ಬ್ಯಾಕ್ ಟು ಹೋಮ್ ಮೂವಿದ ಬಗ್ಗೆ ತೂ ಪೌಂಡಾಂಡ ಬಾರಿ ಶೋಕ್ ಇತ್ತು ಮೂವಿ ಬಲ್ಲೆ ಶಿವರೇ ಕೆಟ್ಟಿತ್ತು ಮೂವಿ ಎಡ್ಡೆತ್ತನಿಗೆ ಔಟ್ ಆಫ್ 10 ಎಂಗ್ಲೆ ಒಂಜಿ 9 ಕೊರೋಲಿ. ಬಾಗ ನಮ್ಮ ತುಳ್ತಕ್ಲೆಗ್ ಕಾಮಿಡಿ 5 ಜಾಸ್ತಿ ಕಾಮಿಡಿ ತೂದು ಗೊತ್ತುಂಡು ಅಂಚ ಅದೊಂದು ಕಾಮಿಡಿ ನಮಗೆ 10 ಪೆಟ್ಟು ಬೂರ್ಜಿ ಆಂಡಲ ಮಾತ ಆ್ಯಕ್ಟೆಲ್ಲ ಬೊಕ್ಕ ಸ್ಕ್ರೀನ್ ಪ್ಲೇ ಡೈರೆಕ್ಷನ್ ಮಾತ ಬಾರಿ ಶೋಕ್ ಇತ್ತುಂಡು ಮಾತೆಲ್ಲ ಆ್ಯಕ್ಟೆಡ್ ಆತುಂಡು. ದುಬೈ ಇತ್ತಿನಾಗ್ಲಿ ಮಾತಲ್ಲ ಒಂಜಿ ಹೊರಗಾಣಲ ಬೋರ್ಡು ಮೂವಿ ತೋಡು ಆಪುಂಡು. ಕನ್ನಡಕ್ಲೆಗ್ ಭಾರಿ ಖುಷಿ ಆದಿಪ್ಪು ಪಂಡ ಅಕ್ಲು ಯಾಪತ್ತೊಂದಲ್ಲ ಆ್ಯಕ್ಷನ್ ಮೂವಿ ತೊಗೊಂಡಿತ್ತೀನಿ ಪೆಟ್ಟು ಕರೆಕ್ಟದ ಪೆಟ್ಟುಂಡತೆ ನೆಟ್ ಉಂಡು ಹಣಲ್ಲ ಕಾಮಿಡಿ ಜಾಸ್ತಿ ಉಂಡತೆ. ಸೊ ತೂಲೆ ನೋ ನಂಬ್ಲೆ ಅಂತ ರಿಲ್ಯಾಕ್ಸ್ ಮೈಂಡ್ ಆಪು ಬಾಯ್. ಎಸ್ ಎಸ್ ಬೋಲೆ ಬೋಲೆ ಬೋಲಿ ಬೋಲಿ ಮಾರೋಲಿ ಇಲ್ಲದೆ ಸೂಪರ್ ಎಡ್ಡೆ ಭಾರಿ ಶಾಕ್ ಇತ್ತು. ಕಾಮಿಡಿ ಇತ್ತು ಭಾರಿ ಖುಷಿ ಆಂಡು ತೆಲ್ ಸಾಕಾಂಡು ಎಡ್ಡೆ ಇಂಚಿನ ಪಿಕ್ಚರ್ ಬರಡು ಕೂಡಲ್ಲ ಎತ್ತಲ್ಲ ಪಾರ್ಟ್ 2 ಬರಡು ಎಡ್ದಾದಂಡ್ಲ ಬೇತ ಪುದರ್ ದಿವಾಡು ಸೋಮೇಶ್ವರ ಇಂಜಿನಿಯರ್ ಬಂಡೆ ಏನು ಶಬಾನ ಫ್ರಮ್ ರಾಸಲ್ ಕ್ಯಾಮ ನಿಜ ಬಂಡು ಸುನೇನಾ ಹತ್ತು ಶಿವನಿ ಬಂಡೆ ಕೆಡ್ದಾದ Sunena from Ras Al Khaimah. ಸುನೇನಾ ಫ್ರಮ್ ರಾಸಲ್ ಕ್ಯಾಮ ಸುನೈನಾ ಫ್ರಮ್ ಸೋನಾಪುರ್ ದುಬೈ ವರ್ಷನ್ ಸೆಕೆಂಡ್ ಪಾರ್ಟ್ ಬರಡು. ಓ ಮೈ ಗಾಡ್ ತುಲೆ ಅಂಚನೆಂದು ಈ ಮೂವಿ ದುಬೈ ತೂದಿನಾಗ್ಲಿ ಎಸ್ಪೆಷಲಿ ಎಡ್ಡೆತ್ತಂಡ ಒಂಜಿ ಇಟ್ಲ ರೇಟಿಂಗ್ ಪಾಡ್ಲಿ ಔಟ್ ಆಫ್ 10 ಏತ್ ಕೊರ್ಪರ್ ಬಂದು ಇಟ್ಲ ಪ್ರಾಂಪ್ಟ್ ಒಂಜಿ ರೆಸ್ಪಾನ್ಸ್ ಕೊರ್ಲೆ ಮಾತಾಡ್ಲಿ ಗೊತ್ತಾವಡು. ಸೊ ದುಬೈ ಇತ್ತಿನಾಗ್ಲಿ UAE ಇತ್ತಿನಾಗ್ಲಿ ಕ್ಯಾಂಪ್ ಅಂದಿ ಕ್ಯಾಂಪ